ಹಾಯ್ ಹಲೋ ನಮಸ್ಕಾರ ಮಾತೆರೆಗ್ಲ ಯಾನು ದಿವ್ಯ ಹರಿಪ್ರಸಾದ್ ಡಿ ಕಿಚನ್ ಇನ್ ತುಳು ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ ಸುಸ್ವಾಗತ. ಇನಿ ಯಾನು ಎನ್ನ ಸ್ಟೈಲ್ಡ್ ಚಿಕನ್ ಬಿರಿಯಾನಿ ಎಂಚ ಮಲ್ಪುನು ಪಂದ್ ತೂಪ ಒಂದುಲ್ಲೆ ಮುಲ್ಪ 1.5 kg ದಾತ್ ಕೋರಿಗ್ 1 ಚಮಚದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅಂಚನೆ 1 ಚಮಚದಾತ್ ಗರಂ ಮಸಾಲೆ 1 ಚಮಚದಾತ್ ಜೀರಿಗೆದ ಪೊಡಿ ಅಂಚನೆ 1/4 ಚಮಚದಾತ್ ಕೊತ್ತಂಬರಿದ ಪೊಡಿ 1 ಚಮಚ ಮುಂಚಿದ ಪೊಡಿ 2 ಚಮಚ ಕೊಜ್ಜಪ್ಪು 1 ತೆತ್ತಿ ಅರ್ಧ ಚಮಚ ಮಂಜಲ್ 1 ಚಮಚ ಉಪ್ಪು ಪಾರ್ದು 1/4 ಗಂಟೆ ದೀತೆ ಈ ಮೇಟೆ ಕರಕ್ ಪುದೀನ ಸೊಪ್ಪು ಅಂಚೆನೆ ಪಲಾವ್ ದೈರೆ 2 ಏಲಕ್ಕಿ 3 ಲವಂಗ ಪಾರ್ದು ನೀರು ಕೊದ್ದಿಯರ ದೀತೆ ಈ ಮೇಟೆ ಬಾಸ್ಮತಿ ರೈಸ್ 1 kg ತೊಂದೆ ಅಯ್ನ 4-5 ಸಲ ದೆಕ್ಕದು ಅಯ್ನ ಕೊದ್ದಿನ ನೀರ್ಗ್ ಪಾಡೊಂದುಲ್ಲೆ ಅವು ಬೇಯ್ಯಡ್ ಈ ಮೇಟೆ ಗ್ರೀನ್ ಮಸಾಲಾಗ್ ಗ್ರೇವಿಗ್ ಕಡೆಯರ ರೆಡಿ ಮಂತೊಂದುಲ್ಲೆ ಕೊತ್ತಂಬರಿ ಸೊಪ್ಪು 1 ಪುಂಡಿದಾತ್ ಪುದೀನ ಸೊಪ್ಪು ಜಾಕಾಯಿ ಪಂದು ಬರ್ಪುನತ ಅವು ಚಕ್ಕೆ ಬೊಕ್ಕ ಸೋಂಪು 14 ಕಾಯಿ ಮುಂಚಿ ಪೂರ ಪಾರ್ದು ಕಡೆಯೊಂದುಲ್ಲೆ ಈ ಮೇಟೆ ಸನ್ಫ್ಲವರ್ ಆಯಿಲ್ 4 ಟೇಬಲ್ ಸ್ಪೂನ್ ಅಂಚನೆ ತುಪ್ಪ 3 ಟೇಬಲ್ ಸ್ಪೂನ್ ದೆತ್ತೊಂದೆ ನೆಕ್ ಸುರುಕು ಬೀಜ ಫ್ರೈ ಮಂತೊಂದುಲ್ಲೆ ಒಂದು ಲಾಸ್ಟ್ಗ್ ಪಾಡ್ರೆಗ್ ಅಂಚನೆ ದ್ರಾಕ್ಷಿ ಪೂರ ಪ್ಲೇಟ್ ಪಾಡ್ದೆ ಫ್ರೈ ಮಂತಾಯ್ ಬೊಕ್ಕ ಅವೇ ಎಣ್ಣೆಗ್ 4 ನೀರುಳ್ಳಿ ಕಟ್ ಮಲ್ತಿತ್ತಂಡು ಅಯ್ನ ಪಾಡ್ದೆ ಅವು ಕಂದು ಬಣ್ಣ ಬರ್ಪುನ ಮುಟ್ಟ ಫ್ರೈ ಆವಡ್ ಈ ಮೆಟ್ ನಮ ಒಂಜಿ ಬನಲೆಗ್ ಎಣ್ಣೆ ಪಾರ್ದು ಐಕ್ ಇರೆ ಅಂಚನೆ ಪೂರ ಗರಂ ಮಸಾಲೆ ಏನ ಪೂರ ಬರ್ಪುನ ಅಯ್ನ ಪೂರ ಪಾಡೊಂದುಲ್ಲೆ ಅವು ಒಂಚೂರು ಫ್ರೈ ಆಯ್ಬೊಕ್ಕ ಐಕ್ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ರಡ್ಡರೆ ಚಮಚದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಕಡೆತಿನ ಗ್ರೀನ್ ಮಸಾಲ ಗ್ರೀನ್ ಮಸಾಲ ಎಡ್ಡೆ ಎಣ್ಣೆ ದೊಟ್ಟುಗು ಬೇಯಡ್ ಫ್ರೈ ಆವಡ್ ಪಜ್ಜಿ ಮೂರಿತ್ತಂಡ ಪಾಡ್ ಪಂಡ್ದು ಬೇಯ್ತನ್ ತುಲೆ ಇತ್ತನೆಕ್ ಅರ್ಧ ಗಡಿ ತಾರಾಯ್ದ ಪೇರು ಪಾಡೊಂದುಲ್ಲೆ
ಬಿರಿಯಾನಿದ ಪೊಡಿ ಪೂರ ಪಾಡೊಂದುಲ್ಲೆ ಅವು ಒಂಜಿ ಕೊದ್ದಿ ಬನ್ನಾಗ ಐಕ್ ಕಟ್ ಮಲ್ದೀತಿನ ಟೊಮೆಟೊ ಇದೊಕ್ಕ ಒಂಜಿ ಚಮಚದಾತ್ ಗರಂ ಮಸಾಲದ ಪೊಡಿ ಅರ್ಧ ಚಮಚದಾತ್ ಮಂಜಲ್ ಅರ್ಧ ಚಮಚದಾತ್ ಮುಂಚಿದ ಪೊಡಿ ಪಾರ್ದು ಮಿಕ್ಸ್ ಮಲ್ತಂಡ ಗ್ರೀನ್ ಗ್ರೇವಿ ರೆಡಿ ಆಪುಂಡು ಕೋರಿ ಪೂರ ಪಾರ್ದು ಬೇಯರ ಬುಡ್ಕ ಉಪ್ಪು ತೂದು ಉಪ್ಪು ಪಾಡೊಂಡಾಡ ರೆಡಿ ಆಂಡ್ ಈ ಮೇಟೆ ನಮ ಕೊತ್ತಂಬರಿ ಸೊಪ್ಪು ಫ್ರೈಡ್ ಆನಿಯನ್ ಬೊಕ್ಕ ಫ್ರೈಡ್ ಬೀಜ ಬೊಕ್ಕ ದ್ರಾಕ್ಷಿ ಕೇಸರಿ ಹಾಲು ಬೊಕ್ಕ ಕೇಸರಿ ಕಲರ್ ಬೊಕ್ಕ ತುಪ್ಪ ಪೂರ ರೆಡಿ ಮಲ್ತಿತ್ತಂಡು ಇತ್ತೆ ರೈಸ್ ಪಾಡೊಂದೆ ಐತ ಮಿತ್ತಗ್ ತುಪ್ಪ ದ್ರಾಕ್ಷಿ ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಪೂರ ಪಾಡ್ದು ಕೂಡ ಐತ ಮಿತ್ತಗ್ ನುಪ್ಪು ಪಾಡೊಂದುಲ್ಲೆ ಬಾಸ್ಮತಿ ಪೂರ ಪಾಡ್ದಾಯ್ ಬೊಕ ಐತ ಮಿತ್ತ ಅಂಚೆನೆ ದ್ರಾಕ್ಷಿ ಬೀಜ ಕಲರ್ ಕೇಸರಿ ಹಾಲು ಕೊತ್ತಂಬರಿ ಸೊಪ್ಪು ಪೂರ ಪಾಡ್ದು ರೆಡಿ ಆತಂಡು ಕಲರ್ಫುಲ್ ಆದ್ ತೋಜೊಂದುಂಡು ಇತ್ತೆ ನೆತ್ತ ಮಿತ್ತೆಯಾನ್ ಚಿಕನ್ ಗ್ರೇವಿ ಪಾಡೊಂದುಲ್ಲೆ ಪೂರ ಪಾಡ್ದಾದನೇನು ಒಂಜಿ 1/4 ಗಂಟೆ ದಂಬುಡು ದೀದಿತ್ತೆ 1/4 ಗಂಟೆರ್ದು ಬೊಕ್ಕ ಪ್ಲೇಟ್ಗ್ ಸರ್ವ್ ಮಲ್ತೊಂದುಲ್ಲೆ ಒಟ್ಟುಗು ಕಚಂಬರ್ಲ ರೆಡಿ ಉಂಡು ಗ್ರೀನ್ ಗ್ರೇವಿಲ ರೆಡಿ ಉಂಡು ವಾ ತಿನಿಯರೆಲ್ಲ ಭಾರಿ ಶೋಕ್ ಆಪುಂಡು ನಿಕುಲ್ಲ ಟ್ರೈ ಮನ್ಪ್ಲೆಪನೊಂದು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಂದು ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆಪನೊಂದು ಟೇಕ್ ಕೇರ್ ಬಾಯ್